ನಿಖಿಲ್ ಇನಿ ಬರ್ಪೆ ಬಂದಿರ್ತಾರೆ ಅಂಚ ಮಾತಾಡಿಗೆ ಮಂತದಿ ಇತ್ತಿನ ಈತ್ನೆಟ ಬರ್ಪುನ ತೋಜತೆ ಆ ಬರ್ಸ ಮಿನಿ ಅಂಚ ಪಂಡದ ಲೇಟ್ ಅವು ನೆನತ್ತೆ ಸರಸ್ವತಿ ನನ್ನ ಪುದರ್ ಅಡಿಗೆ ಮಾತ ವೇಸ್ಟ್ ಆಪುಣತನ್ನ ಒಂಜಿ ಉಂಡು ದಾಂಡಲ ಪೋತೊಲಿಯತೆ ಎನ್ನ ಕುಸುಮ ಪಂಡದು ಆತ ಪಕ್ಕ ಗೊತ್ತಾಂಡೆ ಎಂದು ಮಾನಿಡ್ದು ಪನ್ನ ಗೊತ್ತಾಯಿ ನೋಡು. ಹಾ ಓಕೆ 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 ಸರಿ. ಹಾಯ್ ಮಾತರಿಗ್ಲ ನಮಸ್ತೆ. ಇತ್ತೆ ಒಂಜಿ ಸರ್ತಿ ಕನ್ನಡ ಪ್ರಾಂಕ್ ಮಂತದ್ದು ದೊಂಡೆ ಪೂರ ಪೋತುಂಡು ಇತ್ತೆ ಪಿರ ತುಳುಟು ಪ್ರಾಂಕ್ ಮನ್ಪರೆ ಬೈದೆ. ಕೆಲವೊಂಜಿ ಜನ ನಂಬರ್ ಮಾತ ಕೊಡ್ತೇರು ಐಟ್ ಕೆಲವು ನಂಬರ್ಸ್ ಮಾತ್ರ ಚೂಸ್ ಮಾಡ್ದೆ ದಾಯಪನ ಮಾತ್ರೆಗ್ಲ ಕಾಲ್ ಮನ್ಪರ ಆಪುಜಿ ಒಕ್ಕ ಕೆಲವು ದಕ್ಲ ಇಂಟೆನ್ಷನ್ ಆತ್ ಕರೆಕ್ಟ್ ಇಜ್ಜಂಡ್ ಸೊ ಅಂಚ ಅದ್ ಓ ಬೋಡು ಅವೇನ್ ಮಾತ್ರ ದೆತ್ತೊಂದು ಯಾನಿತೆ ಪ್ರಾಂಕ್ ಮಲ್ಪೆರೆ ಕುಲ್ದೆ. ಸೊ ಇನಿ ಪ್ರಾಂಕ್ ಮಲ್ತೊಂದು ಇಪ್ಪು ನಂಚಿನ ಸ್ಟ್ರೇಂಜರ್ಸ್ ಪ್ರಾಂಕ್ ಮನ್ಪೊಡು ಕುಲ್ದೆ ನನ್ನ ಇಂಚಿನ ಅಪ್ಪನ್ ಗೊತ್ತುಜಿ ಬಲ ಇಕ್ಕುದು ಬೇರ್ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ದಯಮಂತ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತದ ವಿಡಿಯೋ ತುಲೆ ಅಂಚೆನೆ ವಿಜೆ ಕವಿತಾಸ್ ವರ್ಲ್ಡ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತ ಸಪೋರ್ಟ್ ಮಾಡ್ತಲೇ ಪನ್ನದು ಬಲೆ ವ್ಲಾಗ್ ಶುರು ಮಾಡ್ತದ. ಎಸ್ ರಂಜುಂದು ಪನ್ಪಿನಾರು ಮುರಳಿಂದು ಪನ್ಪಿನಾರು ನಂಬರ್ ಕೊಡ್ತಿರ್ ಕಲ್ಲಡ್ ಕರ್ದು ಅಕ್ಲಿ ಬಜ್ಜೆ ಕಲರ್ ಪೋಪುನಿಗೆ ಅಂಚಾದ್ ಬಜ್ಜೆ ಕಲರ್ ದಾನೆ ಬತ್ತಿಜಾರು ಅಂಚ ಪೂರ ಪಾತೆರ್ಲೆ ಪಂಡದು ನಂಬರ್ ಕೊಡ್ತೇರು ತೂಕರೆಗೆ ಕಾಲ್ ಮನ್ಪುಗ ತುಕ ಹಿಂಗೆ ಬಜ್ಜೆ ಕಲರ್ ಲೆಪ್ಪುಗಾರೇನು ಕಾಲ್ ದೆಪ್ಪೆರೆ ಜಗೊತ್ತುಚಿ ಮಾತ ಬೇಲೆ ಡಿಪ್ಪುನೆದ್ದು ಒಂಚೂರು ಪಂಗಾಪುಂಡ ಯಾಪಂಡ ಅಕ್ಲಿಗ್ಲ ಬೇಲೆ ಪುಣತೆ ಸೊ ಅಂಚಾದ ಹಲೋ ಮುರಳಿ ಅತೆಂದು ಇಂಕಲ್ಲ ಮುಲ್ಪಾಪುಂಡು ಪ್ಲೇಸ್ ಸೂರಿಕ್ ಮೇರಡ್ ಬಜ್ಜೆ ಕಲಪೆ ಬರ್ಪೆ ಬಂದಿತ್ತರಿನಿ 7 ಜನ ಬರ್ಪೆ ಬಂದಿತ್ತಾರೆ ನಿಖಲ್ ಇಜ್ಜಣ್ಣ ಮುರಾನಿ ಪಂತಾರೆ ನಿಖಲ್ ಏನ್ ಒಂಜಿವರೆಗೂ ತುಂಬೆ ಕಾಲ್ ಮಂತ್ ಪಂತ ಅಂಚೆ ಮುಲ್ಪ ಅಡಿಗೆ ಮಾತ ರೆಡಿ ಮಲ್ದದಿ ಇತ್ತನಿ ನನ್ನೆಲ್ಲ ಬತ್ತಿ ಜರದ ಪಂಡದು ಕಾಲ್ ಮಂತೆ ಏನಕ್ಕೆ ಮುರಾನಿ ನಿಖಲೈತೆ ಅನ್ನ ಕೊಡ್ತೀನಿ ನಂಬರ್ ಮುರಳಿ ಸರಿಯತೆ ಕಲಡ್ ಕರ್ದು ಅಂದ್ ಮುರಳಿ ನಿಖಲ್ ಸೂರಿಕ್ ಮೇರೆಗೆ ಬತ್ತಿತ್ತಾರಣ್ಣ 7 ಜನದನ್ನ ಇರ್ತಾರೆ ನಿಖಲ್ ಬರಿ ಮಾರದಂಚೆ ಹಾಕೊಂಡು ನಿಖಲ್ ಇನಿ ಬರ್ಪೆ ಬಂದಿರ್ತಾರ ಅಂಚ ಮಾತ ಅಡಿಗೆ ಮಂತದಿ ಇತ್ತಿನ ಈತ್ನೆಟ ಬರ್ಪುನ ತೋಜತೆ ಆ ಬರ್ಸ ಮಿನಿ ಅಂಚ ಪಂಡದ ಲೇಟ್ ಅವು ನೆನತ್ತೆ ಇಜ್ಜಣ್ಣ ಈ ನಂಬರ್ ಮುರಳಿಲ ಕಾಲ್ ಮಾಡ್ತೀನಿ ಜಸ್ಟ್ ತೂಲೆಗೆ ಹಿಸ್ಟ್ರಿ ಚೆಕ್ ಮನ್ಪುಲೆಗೆ ಅಂದ್ ಎಂಕಲ್ ಮುಲ್ಪ ಪೂರ ಅಡಿಗೆ ಮಾತ ರೆಡಿ ಮಲ್ತಿದ್ದೆ ಬೊಲ್ಪುದಂತೂ ಬತ್ತಿಜಾರ ಬರ್ಸತೆ ಲೇಟ್ ಅವು ನೆಂತ ಅಂಚ ಮಧ್ಯಾಹ್ನ ಬರುವರು ನೆಂತೆ ನನ್ನೆಲ್ಲ ಬೈ ಬರ್ಪುನ ತೋಜಣ್ಣ ಅಂಚ ಕಾಲ್ ಮಂತೇನೆ ಸರಸ್ವತಿ ನನ್ನ ಪುದರ್ ಈರೆಣ್ಣ ಕೊಡ್ತೀನಿ ಮುರಾನಿ ಅಂಚೆ ಈರಡ ಪೂರ ಕನ್ಫರ್ಮ್ ಮಲ್ತದ ಬೊಕ್ಕ ಇನಿ ಮಾತ ಅಡಿಗೆ ಮಂತದ ರೆಡಿ ಮಂತದ ಇತ್ತು ಬರುವಾರ ಬಂದದು ಒಟ್ಟು 7 ಜನ ಬರ್ಪಾರ ಬಂದಾರ ಅಂಚ ಮಾತ ಅಡಿಗೆ ಮಂತ ಇತ್ತು ನನ್ನ ಅಂದ್ ಸರಸ್ವತಿಯನ್ನ ಮುಲ್ಪ ಬರಿ ಮಾರಾಡ್ದ ಅವೇ ಸೂಯಿಕ್ ಮೇಲೆ ಬರಿ ಮಾರದಲ್ಲಿ ಪಾಪುಂಡು ಗೊತ್ತಾಯ್ಜೆ ಒಂಜಿ ವಾರಗು ತುಂಬಿರಡ ಪಾತೇರ್ನಿ ಯಾನ್ ಒಂಜಿ ವಾರ ಈರೆ ನಂಬರ್ ಕೊಡ್ತು ನೆಂಕ್ ಇಜ್ಜಿ ನೆಕ್ ತುಂಬ ಇಜ್ಜಾರ ಒಂದು ಪೊಸತ್ ಬತ್ತೀನಿ ನಿಖಲ್ ಎಂಕ್ ಇಂಚಿ ಪತಿಕ್ಕರಿತ್ತಾರ ನಿಖಲ್ ಬೇತೆ ಒಲ್ಲ ಒಂಜಿ ಎಂಕ್ ಓಲು ನೆನಪಿಜ್ಜಿ ಮಾತ್ರ ಬಜ್ಜೆ ಕಲೆಪ್ನಲ್ ಪತಿಕ್ಕೇರ್ ನಿಖಲ್ ಅಂಚೆ ನಂಬರ್ ಕೊರಿಯರ್ ಎಂಕ್ ಯಾನ್ ಈಗ ಮುರಾಣಿಲರ ಕಾಲ್ ಮಂತದೆ ಅಂಚಾಪಾಗ ಪಂಡರ್ ಇನಿರ್ದೊಕ್ಕ ಬರ್ಪ ಅಂದ್ ಜುಲೈ 3 ಬರ್ಪ ಬಂಡಾರು ಅಂಚ ಬರ್ಸ ಬರುಂದು ಬಂದ್ ಲೇಟ್ ಅವನೆಂತ ಒಕ್ಕ ತೂನಗ ಮಧ್ಯಾಹ್ನ ಲಾಡ ನನ್ನಲ್ಲ ಬರ್ಪುನದು ಒಜ್ಜಿ ಎಲ್ಲ ಎಂಕ್ಲೆನ ಮುಲ್ಪ ಬಾರಿ ಮಾರಡಾಪು ನನ್ನ ಬಾರಿ ಮಾರಡಾಪುಂಡು
ಅಂಚತ್ತನ ಇನಿ ಒಂಜಿ ಬತ್ತುದು ನೆಡ್ಡೆತ್ತುದುಂಡು ನಿಕುಲು ಬರ್ಪೆ ಪಂಡದ ಕೈಗೊಂಡ ಎಂಚನ್ನ ಅಂದೆ ಅವು ಇತ್ತೆ ಉಲ್ಪೊಲ್ಲರನ್ನೇರು ಅಂದೆ ಉಲ್ಪ ಅಂದೆ ಅಂಡ ಇನಿ ಒಂಜಿ ಬತ್ತುದುಂಡ ಯಾನ್ ಪೂರ ಅಡಿಗೆ ಮಾತ ರೆಡಿ ಮಂತಿತ್ತು ನನ್ನ ಇಂದ ಆಯ್ತು ಅನ್ಪುಣೆ ವೇಸ್ಟ್ ಆತೆ ಪೂರ ಮುಲ್ಪ ಪೂರ ಇಲ್ಲಡ್ಲ ನೆರೊಂದುಲ್ಲೇರು ಈ ಬೊಕ ದಾಯಗು ಪಂಡರ ಪೋತಿನಿ ಬೇತೆ ಲೆತ್ತುದೋಲಿ ಅತ್ತ ಅಂತ ಪನ್ನೊಂದುಲ್ಲೇರು ಅತನ ಇನಿ ಬರ್ರ ಪೂಜೆ ಅಡಿಗೆ ಮಾತ ವೇಸ್ಟ್ ಆಪುಣತನ್ನ ಒಂಜಿ ಉಂಡು ದಾಂಡಲ ಪೋತೊಲಿ ಅತೆ ಒನಸ ದಾಂಡಲ ಪೋತೊಲಿ ಇತ್ತನು ಬೇಲೆ ಮಂತಿಜಿನಲ್ಲ ಮಲ್ಲೆ ಜೀತು ಮಾತ ಅಡಿಗೆ ಮಲ್ತುದು ಎಂಕ್ ನಾಯಿಗಿನರ್ಲಕ ನೆರೊಂದುಲ್ಲೇರ ನಿಮ್ಮಲು ಅಂದನ್ನ ಒಂಜಿ ವಾರಗ ದುಂಬು ಪಂಡನಿ ಜುಲೈ ಮೂಜೆರ್ ತೊಕ್ಕ ಬರ್ಪಾಂದ್ ಕರೆಕ್ಟ್ ಅತೆ 7 ಜನ ಉಲ್ಲರತೆ ನಿಕಲ್ 7 ಜನ ಬರ್ಪಾಕ ರೆಡಿ ಮಂತ್ ದೀಲೆ ಪಂಡರ್ ಮುರನಿ ನಂಬರ್ ಮುರನೀರ್ ಒಲ್ಪ ಕಲ್ಲಡ್ಕಡ್ ಒಂಜಿ ಇಲ್ಲಲ್ ಎಂಕ್ ಕೊರಿಯರ್ ನಂಬರ್ ಯಾನಡೆ ಬತ್ತದಿತ್ತೆ ನಿಕಲ್ ಬಜ್ಜೆ ಕಲ್ಲರೆ ಬತ್ತದಿತ್ತರ ನಿಕಲ್ ಒಂಜಿ ಕಡೆಕ್ ಒಂಜಿ ತಿಂಗೊಲ ಆಂಡ್ ನಂದು ಆಲ್ಮೋಸ್ಟ್ ಒಂಜಿ ತಿಂಗೊಲ ಆಂಡ್ ಅಂಡ್ ನೀರು ಕಾಲ್ ಮಂತನೆ ಲಾಸ್ಟ್ ವೀಕ್ ಕಾಲ್ ಮಂತೆ ಅಂಚ ಜುಲೈ ಮೂಜೆರ್ದಕ್ ಎಂಕ್ಲು ಫ್ರೀ ಉಲ್ಲ ಅನಿ ಬರ್ಪ ಪಂಡರ್ ಅಂಚ ಪೂರ ಅಡಿಗೆ ಮಂತಿತ್ತನೆ ಒಂಜಿ ಐನು ಒನಸ ದಾಂಡಲ ಪೋತೊಲಿತ್ತು ನನ್ನ ಅಂದೆ ಆತ ಇರ್ನೊಟ್ಟಿಗೆ ರಂಜುಂದುಲ್ಲೇರೆ ರಂಜುಂದೇರಡುಲ್ಲೇರೆ ಇರ್ನೊಟ್ಟಿಗೆ ಇತ್ತೆ ಉಲ್ಲೇರೆ ಅಂದೆ ಈರನ್ನ ಫ್ರೆಂಡೇ ಈರನ್ನ ಫ್ರೆಂಡೇ ಆರಿನ ನಂಬರ್ ಕೊಡ್ದು ಪ್ರಾಂಕ್ ಮನ್ಪರೆ ಬಂದೇರು 1 2 3 4 ಬಕರಾ ಬಕರಾ ನಿಕ್ಲು ಬೇಲೆಡಿತ್ತನದ ಮತ್ತು ಸಾರಿ ಆರು ಪ್ರಾಂಕ್ ಮನ್ಪರೆ ಪಂಡೇರು ಇಂಚೆಂಚ ಪಲ್ಲೆ ಪಂಡದು ಸೊ ಅಂಚ ಅದು ಪಂಡೆ ಆತೆ ಆರೇ ಫುಲ್ ಟಾಪಿಕ್ ಮಾತ ಕೊರ್ನಿ ಬೇಲೆಡಿಪ್ಪುನಾಗ ಡಿಸ್ಟರ್ಬ್ ಆಣ ಅನ್ನತೆ ಅಂಡಲ ಒಂಜಿ ಮನಸ್ಸಾದ ಪೋತೊಲಿತ್ತು ನನ್ನ ಓಕೆ ನಿಕ್ಲು ಬಜ್ಜೆ ಕಲರ್ ಪೋಪುನೆ ಬೇಲೆಗ್ ಓಕೆ ಓಕೆ ಸರಿ ಆಲ್ ದ ಬೆಸ್ಟ್ ಮಸ್ತ್ ಬೇಲೆ ತಿಕ್ಕಾಡ್ ನಿಕ್ಲೆಗ್ ಓಕೆ ಓಕೆ ಥ್ಯಾಂಕ್ ಯು ಪಾಪ ಮಾರ ಈ ಸಲ ಮಾತೆಲ್ಲ ಬೇಲೆಡ್ ಪಾಪ ಬಿಸಿ ಪುನಗನಿ ಕಾಲ್ ಮನ್ಪುಲ ಕಾಂಡು ಆರು ಅಸ್ತ್ ಜೆನ್ಯೂನ್ ಅದು ಪಂಡೇರು ಇಂಕ್ಲು ಪಂತಿಜ ಪಂಡನ ಬರ್ಪತ್ತೆ ಎಂದು ಸೊ ಹಿರೇನಾಡ ಇಲ್ಲಲ್ಲಿ ಬಜ್ಜೆ ಕಲರ್ ಇತ್ತಿನ ಪಲ್ಲೆ ನಮ್ಮ ನಿಯರ್ ಓಲಾಂಡಲ್ಲ ಅದು ನಂಬರ್ ಕೊನ್ಪ ಇಂಕ ವಾಟ್ಸಪ್ ಮೆಸೇಜ್ ಪಾಡ್ಲೆ ಓಕೆನಾ ಸೊ ಅವರಿಗೆ ಹೆಲ್ಪ್ ಆವಡು ಪಾಪ ಪ್ರ್ಯಾಂಕ್ ಮಲ್ತಿನಿ ಕಾತಾಂಡ್ಲ ಆವಡು ಸೊ ಅಂಚಾದು ನನೊಂಜಿ ಮುರಣಿ ನಂಬರ್ ಕಾಲ್ ಮಂತೇನ್ ಪ್ರ್ಯಾಂಕ್ ಮಲ್ಪುಗ ಪಂಡದು ಬಟ್ ಆಯ್ಜಿ ಟೈಲರ್ ಸೊ ಅವರಿಗೆ ಕಾಲ್ ಮಂತ ತೂಕ ಮುರಳಿ ಅತ್ತ ಸಾರಿ ಶ್ರೀಧರ್ ಪಂಡದು ಬಿಂದು ಶ್ರೀ ಟೈಲರ್ಗೆ ಮಂಚವಟಿ ಕಲ್ಲಡ್ಕ ಬಿಲ್ಡಿಂಗ್ ಐಟ್ ಯಾನೆರಡು ಜಾಸ್ತಿ ಹಲೋ ಅಣ್ಣ ನಮಸ್ತೆ ಶ್ರೀಧರ್ ಇರತ್ತೆ ಯಾನ್ ಮುನ್ಪ ಮಾನಿಡ್ದು ಪಾತೇರ್ನು ಮುರುಡಂಜಿ ಚೂಡಿದಾರ ಪೊಲ್ಲೆರ ಕೊಡ್ದಿತ್ತಣ್ಣ ಎನ್ನ ಕುಸುಮ ಪಂಡದು ಅಂದ್ ಮಾನಿಡ್ದು ಅಂದ್ ಮಾನಿಡ್ ನಮ್ಮ ಮುಲ್ಪ ದೇವಸ್ಥಾನದಲ್ಲಿ ಪಾಪುನಣ್ಣ ಅಂದೆ ಬೇತೆ ಬುದರ್ ಕೊಡ್ತೇರ ಗೊತ್ತುಜಿ ಯಾನ್ ಬತ್ತಿತ್ತನಾ ಅಂದ್ ಐನು ವಾಪಸ್ ದೆತೊಂದು ಪೇರೆನ್ನ ಮಗಲ್ ಬತ್ತೀನಿ ಐನು ವಾಪಸ್ ದೆತೊಂದು ಪೇರೆನ್ನ ಮಗಲ್ ಬತ್ತೀನಿ ಅಂದ್ ಅವು ಚೂಡಿದಾರ ಒಂಚೂರು ಇದು ಕರೆಕ್ಟ್ ಇಜ್ಜಣ್ಣ ಅವು ಪಂಡ ಪೊಲ್ಲದು ನೋಡತೆ
ಅಂಚಿಂಚಿ ಆತಂಡು ಪಂಡ ಎದುರೊಂಜಿಗೆ ಇಂದು ಆತಂಡು ಪಿರ ಒಂಜಿ ಆತಂಡು ಅಂಚಾದು ಉದ್ದ ಕುದ್ದಿ ಆತಂಡು ಮುಲ್ಪನೆಣ್ಣ ಬಿಂದುಶ್ರೀ ಟೈಲರ್ ಇನ್ನನತೆ ನಂಬರ್ ಕೊರ್ನೆತ್ತಣ್ಣ ಯಾನ್ ಅಲ್ಪ ಬತ್ತದಿತ್ತೆ ಅಂಚಾದು ಗೊತ್ತಣ್ಣ ಅತ್ತು ಕುಸುಮ ಬಂಡದು ಮಾನಿರ್ದು ದೇವಸ್ಥಾನದಲ್ಲಿ ಪಾಪುಣಿಲ್ಲು ಅಂದು ಎದ್ದುರೊಂಜಿ ಪಂಡ ಉದ್ದ ಗುದ್ದಿ ಆತು ನನ್ನವು ಹಾ ಗೊತ್ತಾಂಡೆ ಪಂಡೇರಾರು ಅಂದೆ ಯಾರು ಇನ್ನ ನಂಬರ್ ಕೊರ್ದು ಪ್ರ್ಯಾಂಕ್ ಮಲ್ಪಲೆ ಬಂಡೇರು ಅಂಚಾದು ಆತ್ ಪಕ್ಕ ಗೊತ್ತಾಂಡೆ ಆತ್ ಪಕ್ಕ ಗೊತ್ತಾಂಡೆ ಎಂದು ಮಾನಿರ್ದೊಂದು ಪನ್ನ ಗೊತ್ತಾ ಇನ್ನೋಡು ಹಾ ಓಕೆ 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 ಸರಿ ಸರಿ ಓಕೆ ಓಕೆ ಸರಿ ವಿಡಿಯೋ తీయర్దా ಅದು ಪ್ರಾಂಕ್ ಫ್ಲಾಪ್ ಅಂಡ್ ಮಲ್ಲೇಜಿ ಸೊ ಅರ್ನಲ್ಲ ಟೈಲರ್ ಶಾಪ್ ಬಿಂದುಶ್ರೀ ಇಂದ ಪಂಡದು ಕಲ್ಲಡ್ಕಾಡು ಸೊ ನಿಕ್ಲೆ ಗೋಲಾಂಡಲ ಸ್ಟಿಚಿಂಗ್ ಮಾತೆತ್ತನ ಕೊರ್ಲೆ ಅಲ್ಪನೆ ಬಾರಿ ಎಟ್ಟೆ ಟೈಲರಿಂಗ್ ಮನ್ಪೆರ್ ಪಂಡದು ಪಂಡೇರು ಅನ್ನ ನಂಬರ್ ಕೊಡ್ತೀನಿ ಎಂಕ್ ಪದ್ಮನಾಭ ಅನ್ಪುನಾರು ಆರ್ಲ ಟೈಲರ್ಗೆ ಕಲ್ಲಡ್ಕದ ಸೊ ಅಂಚಾದ ನನ್ನ ನಂಬರ್ ಕೊಳಿ ಪ್ರಾಂಕ್ ಮನ್ಪುಲೆ ಪಂಡದು ಬಟ್ ಆರ್ ಕೋಡೆ ವಿಡಿಯೋ ತಿನ್ನದು ಪ್ರಾಂಕ್ ಆಯರ ಆಯ್ಚಿ ದಯ ಪಂಡ ತುಂಬೆ ಕಾಲ್ ಮಂತುನ ಆರ್ ಕೋಡೆ ಜಸ್ಟ್ ವಿಡಿಯೋ ತಿನ್ನ ಪಂಡೇರು ಮುರಣಿ ಕಾಲ್ ಮಂತಿತ್ತೆ ಅದು ಇತ್ತಿಜೇರ ನಮ್ಮ ಮಗಲ ಏರು ಕಾಲ್ ದಿತ್ತು ನಂಗೆ ಯಾನ್ ಮಾನಿದ್ದು ಪನ್ನೆರಡು ಗೊತ್ತಾಂಡ ಅದಾದ ಗೊತ್ತಿಜೆಂಕಲ ಸೊ ಎನ್ನ ಉಪಕ ಐತ ಬಗ್ಗೆ ಏನು ಜಾಸ್ತಿ ಪ್ರಿಪೇರ್ ಲಾದಿಜ್ಜ ನಿಂಚ ಪಾತೆರು ಬಂದು ಸೊ ಅಂಚ ಅದಕ್ಕೆ ಇಂಚಿನ ಪನೋಡ್ ಬಂದು ಗೊತ್ತಾಯ್ಜಿ ಟೈಲರ್ ವಿಷಯಕ್ಕೆ ಅದು ಗೊತ್ತಿಜಿ ಸೊ ಎಂತ ವಿಡಿಯೋ ಇತ್ತೆ ಇಷ್ಟ ಆಗ್ತದೆ ಲೈಕ್ ಮಂತ್ಲಿ ಶೇರ್ ಮಂತ್ಲಿ ಕಮೆಂಟ್ ಮಂತ್ಲಿ ಚಾನಲ್ ಸಬ್ಸ್ಕ್ರೈಬ್ ಮಂತ್ಲಿ ಸಬ್ಸ್ಕ್ರೈಬ್ ಮಂತ್ಲಿ ವಿಜಯ್ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಅದು ಸಪೋರ್ಟ್ ಮಂತ್ಲಿ ಪನೋದು ಇಲ್ಲದ ಬ್ಲಾಗ್ ಟೇಕ್ ಕೇರ್